Morning, welcome back to my YouTube channel. ಇನಿ ಗುರುವಾರ. ಇನ್ನು ಅಂಚನೆ ಮಾಮೂಲಿ ಲೆಕ್ಕನೆ ಇತ್ತೆ ಬೇಲೆ ಪಿದಾಡ್ದೆ, ಲೇಟ್ ಆಪುಂಡು. ಬೊಲ್ಪು ಲಕ್ಕುದು ಪಿದಾಡ್ನಾಗ ಮತ್ತೆ ಲೇಟ್ ಆಪುಂಡು, ವ್ಲಾಗ್ ಮನ್ಪೆರೆ ಆಪುಜಿ. ಅಂಚ ಇತ್ತೆ ಸ್ಟಾರ್ಟ್ ಮಂತುಲೆ. ಇತ್ತೆ 9 ಗಂಟೆ ಆತಿಜಿ, ಆ ಒಂದು ಬರು 8:45 ಆಂಡ್ ಆತಿ. ಒಂಜಿ 5 ನಿಮಿಷ ಕರೀದಿ ಯಾನ್ ಪಿದಾಡ್ನಿ ನನ. ಬೊಕ್ಕ ದಾದ, ಆರು ಹುಷಾರಿಜ್ಜನ ಆಂಟಿ ಇತ್ತೆರ್, ಆರು ಬೈದೇರು, ಡಿಸ್ಚಾರ್ಜ್ ಆದ್ ಬೈದೇರು, ಅಂಚ ಖುಷಿ. ಬೊಕ್ಕ ಚಾ ಪರ್ದ ಆಂಡ್. ಚಾಗೊಂದು ಓಡ್ಪಲೆ ಮಂತಿತ್ತೇರು ಅಮ್ಮ, ಅಂಚ ಅವು ತಿಂದೆ. ಅವು ಎಂಕ್ ಇಷ್ಟ ಆಪುಂಡು, ಖುಷಿ ಆಪುಂಡು. ಅವು ತಿಂದೆ. ಬೊಕ್ಕ ನಿಕ್ಲೆ ಮತ್ತು ನಿಕ್ಲ ಮತ್ತ ಆಂಡ ಚಾ, ದಾದ ಸ್ಪೆಷಲ್ ಅಂದ್ ಕಮೆಂಟ್ ಮನ್ಪುಲೆ. ಬೊಕ್ಕ ಮಾತೆರ್ಲ ಎಂಕ್ ಮಸ್ತ್ ಸಪೋರ್ಟ್ ಕೊರೊಂದುಲ್ಲಾರ್. ಇಂಚನೆ ನಿಕ್ಲ ಸಪೋರ್ಟ್ ಎನ್ನ ಮಿತ್ತ್ ಏಪಲ ಇಪ್ಪೊಡು ಕೇನೊಂದುಲ್ಲೆ. ಮಸ್ತ್ ಖುಷಿ ಆಪುಂಡು ಇಂಚ ಸಪೋರ್ಟ್ ಮನ್ಪುನಗ. ನನಲ ಮಸ್ತ್ ಜನಕ್ಕೆ ಶೇರ್ ಮನ್ಪುಲೆ ಎನ್ನ ವೀಡಿಯೋಸ್. ನಿಕ್ಲೆಗ್ ಇಷ್ಟ ಆದಿತ್ತಡ ಲೈಕ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಆಯ್ನಾತ್ ಏತ್ ಆಪುಂಡು ಶೇರ್ ಮನ್ಪುಲೆ ನಿಕ್ಲ ಫ್ರೆಂಡ್ಸ್ಗೆ, ಫ್ಯಾಮಿಲಿಗೆ ಪೂರ. ಹಾಯ್ ಗೈಸ್, ಯಾನ್ ಬತ್ತೀನಿ ಆತ್ರೆ. ಬಚ್ಚಿದ್ ಪೋಂಡು ಎಂಕ್ ಪಂಡ ಬೇತೆ ಬೇಲೆ ಇತ್ತಂದು ಚೂರು ಬತ್ತದ. ಯಾನ್ ಎಕಡೆ ಬೈದ ಆಫೀಸಿಗೆ, ಚೂರು ಬೇತೆ ಬೇಲೆ ಇತ್ತನ, ಅಂಚ ಅವು ಮತ್ತು ಅದು ಬತ್ತೀನಿ. ಅಮ್ಮ ಸಮೇತ ಬೇಲೆರ್ದು ಬೈದೇರು. ಯಾನ್ ಇತ್ತೆ ಬತ್ತೀನಿ, ಮಸ್ತ್ ಲೇಟ್ ಆಂಡ್. 7 ಗಂಟೆ ಅವ್ನು ಬತ್ತು ನಾಂದು. ಏನೋ ಮೋನೆ ತುಂಡ ಗೊತ್ತಾವು, ಬೆಗಾರ್ದನು ಬಲ್ಲೆ ಬಚ್ಚಿದ್ ಬೋಂಡು. ನನ್ನ ಚೂರು ಫ್ರೆಶ್ ಆದ್ ಚಾ ಪರೋಡು, ಬಡಲ ಅವನುಂಡು. ಇತ್ತೆ ಯಾನ್ ಚಾಗ್ ಮ್ಯಾಗಿ ಮಂತೆ. ಮ್ಯಾಗಿ ಇತ್ತು ನಿಲ್ಲಡು, ಅಂಚ ಮ್ಯಾಗಿ ಮಂತೆ. ಇತ್ತೆ ತಿನೊಂದುಲ್ಲೆ, ಚಾ ಪರೊಂದುಲ್ಲೆ. ಬೇಲೆರ್ದು ಬತ್ತುದು ಒರ ಫ್ರೆಶ್ ಆದ್ ಚಾ ಪರ್ನ ಖುಷಿ ಆಪುಂಡು. ತೂಲೆ, ಉಂದು ರಸಗುಲ್ಲ. ಏರೆಗ್ ಮಾತ ರಸಗುಲ್ಲ ಪಂಡ ಇಷ್ಟ ಬಲ್ಲೆ. ಇತ್ತೆ ಯಾನ್ ಐನ್ ಟಿನ್ ಓಪನ್ ಮಂತೊಂದುಲ್ಲೆ. ಜಾಮೂನ್ ಲಕ್ಕನೆ ಉಂದು ಸೇಮ್. ಏರೆಗ್ ಮಾತ ಜಾಮೂನ್ ಇಷ್ಟ, ಏರೆಗ್ ಮಾತ ರಸಗುಲ್ಲ ಇಷ್ಟ ಪನ್ಲೆ. ಸ್ವೀಟ್ ಪಂಡ ಏರೆಗ್ ಮಸ್ತ್ ಇಷ್ಟ ಇಪ್ಪುಂಡು ಅಕ್ಲೆಗ್ ನೆನ್ ತೂದಿತ್ತೆ ಆಸೆ ಆವೊಂದಿಪ್ಪು, ಬಾಯಿಡ್ ನೀರ್ಲ ಬರೊಂದಿಪ್ಪು. ಏರೆಗ್ ಪೂರ ರಸಗುಲ್ಲ ಪಂಡ ಮಸ್ತ್ ಇಷ್ಟ ಬಲ್ಲೆ. ಸ್ವೀಟ್ ಮತ್ತು ಕೆಲವರಿಗೆ ಇಷ್ಟ ಇಪ್ಪುಂಡು. ಏರೆಗ್ ಮತ್ತೆ ಇಷ್ಟ ಬಲ್ಲೆ. ಏರೆಗ್ ಖಾರ ಇಷ್ಟ, ಏರೆಗ್ ಸ್ವೀಟ್ ಇಷ್ಟ, ಕಮೆಂಟ್ ಮನ್ಪುಲೆ. ಇದು ಟಿವಿಡ್ ಜೋರು ಸಾಂಗ್ ದೀತನ, ಅವು ಕೇನೊಂದುಂಡು. ಎಂಕ್ ವಾಯ್ಸ್ ನೆಕ್ ಪೂರ ಎಂಚ ವಾಯ್ಸ್ ಓವರ್ ಕೊರ್ಪುನೆ ಯಾನ್, ಅಂಚ ಇತ್ತೆ ಪಾತೆರೊಂದುಲ್ಲೆ. ಕೇಂಡ ಕೇನಾಡು. ಪೇರ್ ಪಟ್ಟ ಮಂತೊಂದುಲ್ಲೆ ಫ್ರಿಜ್ ದಡೆ ಪೋಯೆರೆ. ಹಟ್ಟ ಪಂಡ ಹಟ್ಟ ಆಗಿತ್ತೆ. ಬೇಲೆದ್ ಬತ್ತಿನ ಕೂಡಲೇ ಆಗ ಫ್ರಿಜ್ ನಾನು ಪೇರ್ ಪಾಡೊಡಿ, ಇಜಿಂದ ಬೆರಿಯೇ ಸುತ್ತೊಂದೇ ಪೇರ್ನ. ಒಂದು ರಸಗುಲ್ಲ ತಿಂದಾಂಡ್. ಅವು ಏರ್ ಕೊರ್ನಿ ಪಂಡ, ಎಂಕಲ್ನ ಆಫೀಸ್ದಲ್ಪ ಎಂಕಲ್ನ ಒಂಜಿ ಗುರ್ತದಾರ್ ಅಂಕಲ್ ಅರ್ನ ಒಂದು ದೀಪಾವಳಿದ ಲೆಕ್ಕಡ್ ಬೊಕ ಅಂಗಡಿ ಪೂಜೆದ ಲೆಕ್ಕಡ್ ಆರ್ ಕೊರ್ಪೇರು ವರ್ಷಲ. ಅಂಚ ಆರ್ ಕೊರ್ನಿ. ಲಾಸ್ಟ್ ಇಯರ್ ಜಾಮೂನ್ ಕೊರ್ದಿತ್ತೇರೆ, ಈ ಸರ್ತಿ ರಸಗುಲ್ಲ. ಫ್ರಿಜ್ಡ್ ಫುಲ್ ತರಕಾರಿಯೇ ಉಂಡು, ಬೇತೆ ದಾಲ ತೋಜೊಂದಿಜ್ಜಿ. ಫುಲ್ ತರಕಾರಿ ಉಂಡು. ತರಕಾರಿ ದೀಪುನ ಕಂಟೈನರ್ ಫುಲ್ ಆದ್ ಮಿತ್ತ್ ಪೂರ ದೀತುಂಡು. ಉಂದು ಬೇವು ಸೊಪ್ಪು ತೂಲೆ ಅವ್ವೆ. ಜಾಮೂನ್, ಉಂದು ರಸಗುಲ್ಲ ಒಂಜಿ ಯಾನ್ ದೀತೆ ನೆಟಿ ಸೈಡ್. ಬೇತೆ ದಾಲ ಇಜ್ಜಿ, ಮಾತ ಕೊನೊವೊಡಾತ್ರೆ ನನ. ಯಾನ್ ದಾದನ್ಲ ಜ್ಯೂಸ್ ಮಿನಿ ಉಂಡ ಪರ್ಕಾಂದ್ ಫ್ರಿಜ್ದ ಬಾಕಿಲ್ ದೆತ್ತೀನಿ, ತೂನಗ ದಾಲ ಇಜ್ಜಿ. ಉಂದು ಪೇಂಟಿಂಗ್ ಎಂಚ ಉಂಡು ಪನ್ಲೆ. ಉಂದೆನ್ ಅಣ್ಣೆ ಮಂತುದ್ನಿ ಗೋಡೆಡ್. ಉಂದು ಸಮಯ ಉಂಡು, ಮಸ್ತ್ ಸಮಯ ಉಂಡು ಮಂತುದು. ತುಳಸಿ ಕಟ್ಟೆಗ್ ದೀಪ ಪೊತ್ತಾಂಡ್. ಇತ್ತೆ ಮೆಂತುಲಿ ಇಂಬೆ ಒಂಜಿ ಕುಲೋಂದಿ ಮೂಲೆಡ್. ಹಾಯ್. ಇಂಬೆ ಜೋರುಲ್ಲೆ, ತೂಯಿನಕ್ಕೆ ಇಜ್ಜಿ, ಜೋರುಲ್ಲೆ ಇಂಬೆ. ಎಂಕ್ಲೆಗ್ ಎನ್ನ ಪೊಪ್ಪಗ್ ರೋಡ್ ಸೈಡ್ ಡ್ ತಿಕ್ಕುದ್ನ ಎಲ್ಲ್ಯ ಕಿನ್ನಿ ನಾಯಿ ಇಂಬೆ. ಇಂಬೆ ಎಲ್ಲ್ಯ ಇಪ್ಪುನಗ ಎಂಚ ಇತ್ತೆ, ಯಾನ್ ಕ್ಲಿಪ್ಪಿಂಗ್ ಪಾಡ್ವೆ ನಿಕ್ಲೆಗ್ ಲಾಸ್ಟ್ ಡ್. ಈ ಸಲತ ದೀಪಾವಳಿ ಆಂಡತ, ನನ ಗೂಡು ದೀಪ ದೆತ್ತಿವೊಡು. ಉಂದು ಗೊಂಬೆ ಉಂಡತ, ಉಂದು ಯಾನ್ ಜಾತ್ರೆರ್ದ್ ದೆತೊಂದಿನ ಗೊಂಬೆ. ಉಂದು ಇತ್ತೆ ಎಂಚ ಲಗಾಡಿ ಪೋತುಂಡು. ಉಂದೆನ್ ಯಾನ್ ಜಾಗ್ರತೆ ದೆತ್ತಿದಿತ್ತೆ. ಒಂಜಿ ದಿನ ಪುಚ್ಚೆ ಉಂಡತ ಬಿಲ್ಲು, ಆಯಡ ಕೊರ್ತಿನಿ. ಆಯೆ ಉಂದೆನ್ ಎಂಚಿನ ಮಂತ್ ಪಾಡ್ದೆ ತೂಲೆ. ಇತ್ತೆ ಪಿರ ಕೊರ್ಪೆ. ಇಂಚ ಮಂತ್ ಮಂತ್ ಐನ್ ಫುಲ್ ಲಗಾಡಿ ದೆತ್ತ್ ಬುಡ್ತೆ ಗೊಂಬೆನ್, ಆತ್ ಶೋಕುದೈನ್. ಆಯಗ್ ಬೊಕ ಯಾನ್ ಕೊರ್ಪುನಿ ಗೊಬ್ಬೆರೆ, ಆಯಗ್ ಇಷ್ಟ ಐಟ ಗೊಬ್ಬೆರೆ. ಆಯಗ್ ದಾದನ ನಿಜ ನರಮನಿನ್ ಪತ್ತುದು ಚುಚ್ಚಿಲಕ ಆಪುಂಡ ದಾಯ್ತನ ಗೊತ್ತುಜ್ಜಿ, ಆಯಗ್ ಮಸ್ತ್ ಇಷ್ಟ ಐಟ ಗೊಬ್ಬೆರೆ. ಉಂದೊಂಜಿ ಶೋ ಪೀಸ್ ತೂಲೆ. ಉಂದೆನ್ ತೂನಗ ತೆಲಿಕೆ ಬರು. ಉಂದು ಎನ್ನ ಪೊಪ್ಪ ಅಮ್ಮನ ಆನಿವರ್ಸರಿಗ್ ಅಕ್ಲೆಗ್ ತಿಕ್ಕುದಿನ ಗಿಫ್ಟ್. ಅಪಾಗ ತಿಕ್ಕುದಿನ. ಐತ ಇತ್ತೆ ಪೊನ್ನನ ತರೆನೆ ಇಜ್ಜಿ ತೂಲೆ, ಕಟ್ ಆದಿತ್ತುಂಡು. ಆಂಡಲ ಅಂಚನೆ ಉಂಡು, ನೆನಪುಗು ದೀತಿನಿ. ಉಂದು ತೂಲೆ, ಉಂದು ತೂನಗನೆ ಮಾತೆರೆಗ್ಲ ಗೊತ್ತಾವು, ಶಬರಿಮಲೆತ. ಉಂದು ಅಣ್ಣೆ ಮಂತುದಿನಿ ರಟ್ಟುಡು. ಎಂಚ ಆತುಂಡು ಪನ್ಲೆ, ಶೋಕ್ ಆತುಂಡತ. ಅಣ್ಣೆ ಮಂತುದನೆ. ಉಂದು ಎನ್ನ ಅಜ್ಜೆರ್ ಬೊಕ ದೊಡ್ಡ ಪಂಡ ಎನ್ನ ಅಪ್ಪನ ಅಪ್ಪಲ ಅಮ್ಮಲ. ಉಂದು ಎಂಕಲ್ನಲ್ಪ ಚೌತಿ ಆಪುಂಡು ಅಪಗ ಸಭಾ ಕಾರ್ಯಕ್ರಮಡ್ ದೆತ್ತಿನ ಫೋಟೊ ಉಂದು. ಉಂದು ದಾಯೆ ಪಂಡ ಯಾನ್ ಅಪಗ ಹೈ ಸ್ಕೂಲ್ ಡ್ ಇತ್ತೆ ಯಾನ್ ವಾಲಿಬಾಲ್ ಗೊಬ್ಬೊಂದಿತ್ತೆ ಅಪಗ ವಾಲಿಬಾಲ್ ಪ್ಲೇಯರ್ ಯಾನ್ ಅಪಗ. ಯಾನ್ ನೆಟ್ಟ್ ಡಿಸ್ಟ್ರಿಕ್ಟ್ ಲೆವೆಲ್ ಡ್ ಸೆಕೆಂಡ್ ಪ್ಲೇಸ್ ಬತ್ತಿತ್ತುಂಡು ಐಕ್ ಸನ್ಮಾನ ಮಂತಿತ್ತೆರ್. ಯಾನ್ ಇನಿತ ವ್ಲೋಗ್ ನು ಇಡೆಗ್ ಎಂಡ್ ಮಂತೊಂದುಲ್ಲೆ ಗೈಸ್. ಇನಿತ ಒಂಜಿ ಎನ್ನ ಸಿಂಪಲ್ ವ್ಲೋಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತ್ಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮನ್ಪುಲೆ thank you so much. ಬೊಕ ಜಾನಿನ ವೀಡಿಯೋ ಪಾಡುವೆ ಪಂದಿತ್ತೆ ಯಾನ್ ಉಂದು ಎಲ್ಯ ಇಪ್ಪುನಗದ ಇತ್ತೆ ಪಾಡುವೆ ಯಾನ್ ತೂಲೆ ಆಯೆ ಎಲ್ಯ ಇಪ್ಪುನಗ ಎಂಚ ಗೊಬ್ಬೊಂದಿತ್ತೆ ಎಂಚ ಕ್ಯೂಟ್ ಕ್ಯೂಟ್ ಆದಿತ್ತೆ ತೂಲೆ.